ನಮಸ್ಕಾರ ಗೈಸ್ ಯಾನಿಕ್ಲ ಮೋಕೆದ ದಿಶಾ ಯಾನಿನಿ ಆಫೀಸ್ಗೆ ರಜೆ ಪಾಡ್ದಿನಿ ದಾಯ್ ಪಂಡ ಎಂಕ್ಲನ ಕುಟುಂಬದ ಬೂತೋಗಿನಿ ಸೊ ಐಕೆ ಯಾನಿನಿ ರಜೆ ತೊಂಡೆ ಬೂತೋಗು ಬೈಯೋಡಾಪುನು ಅಂಡ ಪಗೇಳ್ದಾಯ ರಜೆ ಪಂಡ ಪಗೇಳ್ದು ಪುಂಡಿ ಪಣವ್ ಪಾಡ್ರಂಡು ಅಂಚೆನೆ ಮಾನಿಚ್ಚಿಲುಂಡು ಪುಂಡಿ ಪಣವ್ ಪಾಡ್ರೆ ಬೇಗತೆ ಸೊ ಹಿಂಗೆ ಪಾಯರಾಬ್ಜಿ ಮಮ್ಮಿ ಪೋತೇರು ಆ್ಯಂಡ್ ಇತ್ತು ಎಂಕಿತ ಅಕ್ಕನಿಲ್ಲಡೆ ಪೋಡ್ದೆ ಪಣ ಅಕ್ಕನ ಪಿಕ್ ಮಲ್ಬೋಡ ಅವ್ರು ಬರ್ಪೇರು ಸೊ ಮಮ್ಮಿ ಆಯ್ನಾತ್ ಬೇಗ ಬಲೆಂದು ಪಂತೇರು ಗೊತ್ತುಂಡತೆ ಎಂಕಲ್ ನೇಪತ್ತುಂಡಲ್ಲ ಲೇಟೆ ಸೊ ಯಾನ್ ಬ್ಯಾಗ್ ಪೂರ ಪಾಡ್ದು ರೆಡಿ ಆತೈತೆ ಎಂಕ ಅಕ್ಕ ನಡೆ ಪೋಡು ಬ್ಯಾಗ್ ದಾಯಕ್ ಪಂಡ ಬೈಯದ ಡ್ರೆಸ್ ಉಂಡು ಇಂಕ್ ಬೈಯಡ್ ಯಾನ್ ಅಲ್ತುಡ್ದು ಮನಿಚಿಲ್ಲ ಇನ್ನು ಅಕ್ಕ ನಡೆ ಕೂಡ ಅಕ್ಕನ ಬುಡ್ರೆ ಬರೋಡು ಇಂಕ್ ಬಾಲೆ ಉಂಡತೆ ಇಲ್ಲಿ ಮೊಕ ಮಲ್ಲ ಶಾಲೆ ಹಿಡ್ದು ಪೂರ ಬಂದಾಗ ಅಕ್ಕ ಬೋರ್ಡ್ ಹಾಕೊಂಡು ಅಲ್ಲಿಗೆ ಎಕ್ಸಾಮ್ ಅಲ್ಲ ಅಲ್ಲಿಗೆ ಇನಿ ಸ್ಟಾರ್ಟ್ ಎಕ್ಸಾಮು ಇನ್ನಿಲ್ಲ ಎಲ್ಲೆಲ್ಲ ಉಂಡು ಅಂಚದ ಅಕ್ಕನ ಕೂಡ ರಿಟರ್ನ್ ಬರ್ತದೆ ಇಂಕ್ ಬುಡುಡಿಲ್ಲಾಗ ಹಿಡ್ಬೇಕು ಏನು ಬೈಯಡ್ ಕೂಡ ಪಾಯರುಂಡು ಸೊ ಅಂಚದು ಯಾನಿತ್ತೆ ವ್ಲಾಗ್ ಮಲ್ತು ಒಂದು ಕುಲ್ಲುಂಡು ಇಂಕ ಒಂದು ಪೋಡು ನಮ್ಮ ಪೋದ್ ಬರ್ಕ ಇಂಕಲ್ನ ಕುಟುಂಬದಿಲ್ಲ ಮನೆಯಲ್ಲಿಡು ಸೊ ದೇ ನೋಸ್ ಪಿನ್ ತುಲ್ಲೆನ್ನ ಇಂಚುಂಡು ಒಂದು ಸ್ಟಡ್ ಶೋಕುಂಡ ಪಲ್ಲೆ ಓಕೆ ಓಕೆ ಗೈಸ್ ನಮ್ಮ ಪೋಯ್ ಗೈಸ್ ಏನು ಮುಲ್ಪ ಅಕ್ಕನಲ್ಪ ಬತ್ತದು ರೀಚ್ ಆಯೆ ಇಲ್ಲ ಪೋಂದಿಜ್ಜಿ ದೇ ಪಂಡಾಕ್ಲು ಬರ್ಪೇರ್ ಬಂಡೇರಿ ನನ್ನ ಬ್ಯಾಗನ್ನು ಕುಡ್ದು ಕಟ್ಟಪುಡಿಯ ಸೊ ಅಕ್ಕ ಐತೆ ಬರ್ಪೇರ್ ಬಂಡೇರು ಬೇಗ ಬಲ ಮಾರೈತಿ ಫುಲ್ ತುಡ್ದಿಡೆ ಬರ್ರ ಪರಡೊಂದು ಲೇರು ನೆಂಗ್ಲ ಕಿನ್ನಿ ತಿಂತುಲೆ ಗಿನ್ನಿ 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 ಆಯ್ ಮಂಪ್ಲೆ ಪೊಂಗಲು ಇನ್ನು ಮೂಡ್ದಾದ ನಂದು ಅಪ್ಪುಲೆ ಇರು ಲಿಪ್ಸ್ಟಿಕ್ ಬೋರ್ಡ್ ಬಂಡರೆ ಒಂದು ಲಿಪ್ಸ್ಟಿಕ್ ಉಂಡು ಲಿಪ್ಸ್ಟಿಕ್ ಓ ಲಿಪ್ಸ್ಟಿಕ್ ಬೋರ್ಡ್ ಬಂಡರೆ ಸ್ಟಿಕ್ಕರ್ ಅಲ್ಪ ಮಗಿ ಪಾಡ್ನು ಕೆನೆ ಕಿನ್ನಿನ ಮೂಡ್ದಾದನ ಮೂಡುಡಿಜ್ಜಿ ಓಕೆ ಕೊಲ್ಲು ನಿದ್ರೆಡುಲ್ಲರಿಗೆ ನಮ್ಮ ಪಿದಾಡ್ಗೆ ಆಲ್ರೆಡಿ ಲೇಟ್ ಆಂಡ್ ಓಕೆ ನಮ್ಮ ಅವ್ರದ್ದು ಪೋಯತ್ತಕ್ಕ ಗೈಸ್ ಇಂಕುಲು ರೀಚಾಯ ಆ್ಯಂಡ್ ಮಾತೆಲ್ಲ ಬೈದೇರು ಪೂಜಾರ್ಲು ನನ್ನ ಬರೋಡಿಗೆ ಇಂಕ್ ಅಣ್ಣೆಲ್ಲ ತಿಕ್ಕೇರು ಸೊ ಆಕುಲ್ ಪಂಡೇರು ಪೂಜಾರ್ಲು ನನ್ನ ಬರೋಡೊಂದು ಇಂಕುಲ್ ಬತ್ತ ದೇ ಕೋರಿ ಪತ್ತೊಂದು ತೊಂದೇರು ದೇ ಪೂರೆಲ್ಲ ಕೋರಿ ಪತ್ತೊಂದು ಲೈನ್ ಇಡುಂತುದೇರಿ ಅಂದಾಯಗಪ್ಪ ಮಕ್ಕಳು ಕೋರಿ ಪತ್ತೊಂದು ಉಂತುದೇರಂದು ತೂನಾಗ ಬೊಕ್ಕ ಗೊತ್ತಾಯಿ ನಿಂಕು ಏಲಮ್ಮಲ್ ತೊಂದುಲ್ಲೇರು ಬಂದು ಪಂಡ ಅವು ಏರ್ನ ಕೋರಿ ಪಂದು ಬರೆದು ತೊನ್ವರತ್ತೆ ಅವು ಕೋರಿ ಏರ್ನ ಏತು ಇಟ್ಟುಂಡು ಬರೆದು ತೊನ್ವೆರ್ತುಲೆ ಅವು ದಯ ಪಂಡ ವಂತಿಗೆ ಕೊರ್ರಪ್ಪುಳತೆ ನಮಕ್ ಅಂಚ ಸೊ ಈ ಸೈಡ್ ಅಂಟಿನಕ್ಲು ಈರ ಪೂರ ವರಸೊಂದುಲ್ಲೇರು ಬೊಕ್ಕ ಮೂಲಕ್ಕ ಕೈಕಡೆ ತಿಕ್ಕೊಂದುಲ್ಲೇರು ಸಾನದುಲೈ ಪೋಡಣ ಕೈಕಡೆ ತಿಕ್ಕೊಡಿ ನಾನು ಆಲ್ರೆಡಿ ದೇಕದ ಇಂಚು ಬೈದೆ ಆ್ಯಂಡ್ ವರ್ಷ ಗೋರ ಕುಟುಂಬದಿಲ್ಲ ಪೂಪನ್ ಪಂಡ ಖುಷಿಯೇ ಬೇತೆ ಗೈಸ್ ದಯ ಪಂಡ ಆನಿ ಮಾತೆಲ್ಲ ಬತ್ತುಪ್ಪೇರು ಗೊತ್ತಾಂಡೆ ಭೂತದಾನಿ ಅಂತೂ ಮಿಸ್ ಮಲ್ಪುಜೀರು ಮಾತೆಲ್ಲ ಬರ್ಪೇರು ಮೂಲ್ಯಾನ್ ಸಾನದುಲೈ ಬತ್ತದು ದೈವ ದೇವರಿಗೆ ಕೈ ಮುಗಿಯೊಂದುಲ್ಲೆ ಎಂಕಂತೂ ಭೂತ ಪೋಪಿನ ಪಂಡ ಮಸ್ತ್ ಇಷ್ಟ ದಯ ಪಂಡ ಅಲ್ಪ ನಮಕ್ ತಿಕ್ಕುವೇರು ಮಾತೇರ್ಲ ಪಾತೇರ್ರೆ ಇಂಚ ತಿಕ್ಕಿಜೇರ್ನಲ್ಲ ಭೂತಗು ಪೋನಾಗ ತಿಕ್ಕುವೇರು ಮಾತೇರ್ಲ ಅದೇ ಐದು ಬೊಕ್ಕ ಇಂಕ್ಲ ಮುಲ್ಪ ಕೇಪುಳ ಪೂ ಬುಡ್ಪಾದೀತೇರು ಐದು ಬೊಕ್ಕ ದೈವ ದೇವರಿಗೆ ಪಾಡ್ನಂಚಿಂದ ಪೂನ್ ಪೂರ ಮುಲ್ಪ ಬುಡ್ಪಾದೀತೇರು ಬೊಕ್ಕ ಒಂತೆ ಪೂನ ಅಬ್ಬಳಿಗೆ ಪೂರ ಉಂಡತೆ ಅವೇನು ಪೂರ ಕಟ್ಟೊಂದುಲ್ಲೇರು ಒಂದು ಇಂಕ್ಲ ದೇವೇರ್ನ ಕೋಣೆ ಎಂಕುಲು ಪೂರ ಕುಟುಂಬದೆಲ್ಲದ ಕುಲು ಮೂಲ ದೈವದೇವರಿಗೆ ಕೈ ಮುಗಿದು ಅಂತ ಒಂದ ದಯಪಂಡ ಮಾನಚಿಲ ಒಂದುಂಡು ಗೈಸ್ ಮಾನಚಿಲ್ದ ಯಾನ್ ಫುಲ್ಲು ವೀಡಿಯೋ ಮೂಲು ಮಲ್ತೊಂದಿಜ್ಜಿ ಸುರೂತ ಒಂತೆ ವೀಡಿಯೋ ಮಲ್ದೆ ಅಂಚನೆ ಎಂಕ್ಲಿನ ಮಾತೆರೆಲ್ಲ ಕುಟುಂಬದೆಲ್ಲದಕ್ಲಿನ ತುಳಸಿ ಕಟ್ಟೆದ ಸುತ್ತು ಬರ್ರೆ ಪಂಡೇರು ಇಂಕ್ಲು ಮಾತೆಲ್ಲ ತುಳಸಿ ಕಟ್ಟೆದ ಸುತ್ತ ಬರೊಂದುಲ್ಲ ಎಂಕಂತೂ ಕೋಲ ನೇಮ ಮನೆ ಚಿಲ್ಬಣ ಮಸ್ತ್ ಇಷ್ಟ ಐಕ್ ಬೋಡಾದೆ ಯಾನ್ ಆಫೀಸಿಗೆ ರಜೆ ಮಂತದ್ದು ಬೈದಿನಿ ಈಜಿನ ಏನು ಬೈಯಡ್ ಡೈರೆಕ್ಟ್ ಬೂತೋಗಿ ಬೈದ್ವೆ ಐದು ಪೊಕ್ಕ ಮನೆ ಚಿಲ್ ಮುಗಿನಾಗಲ್ಲ ಲೇಟ್ ಆತನ್ ಗೈಸ್ ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಆತಂಡು ಐದು ಪೊಕ್ಕ ಮಧ್ಯಾಹ್ನ ವನಸ್ ತಂಡು ಶೋಕುದ ಒಂಜಿ ವೆಜ್ ವನಸ್ ಅವೇನು ವನಸ್ ಮಲ್ತದು ಎಂಕುಲು ಪಿದಡಿಯ ವನಸ್ ಆಂಡು ನನ್ನ ಎಂಕುಲಿತ್ತ ಪಿದಡ್ನು ನನ್ನ ಬೊಕ್ಕ ಒಂಜಿ ಬೈಯಡ್ ಬೂತಗಾನ ಬರ್ಪುನು ಸೊ ಈತೆಂಗೆ ಒಂಚೂರು ಅಕ್ಕನ ಬುಡ್ದು ಬರೋಡು ಭೂವಿ ಸ್ಕೂಲ್ ಹುಡ್ದ ಬರ್ಪಲ್ಲತ್ತೆ ಸೊ ಅಕ್ಕನ ಬುಡ್ದು ಬರ ಅವ ಅಂಚಾದ
ಅಕ್ಕ ನಿತ್ತ ಬುಡ್ದು ಬರ್ಪುನು ನೇ ಓಯ್ ಅಶೋ ಓದು ಬುಡ್ದು ಒಂಚೂರು ಮೊಬೈಲ್ ಚಾರ್ಜ್ ಇಜ್ಜಿ ಚಾರ್ಜ್ ಇದು ಒಕ್ಕ 6 o'clock ನಂಗೆ ಬರ್ಕ ಓಕೆ ರೈಸ್ ಇತ್ತಿನ್ಕುಲು ಊಟ ತಡೆ ಸಿದ್ದಾಡ್ನಿ ಮಧ್ಯಾಹ್ನ ಬರ್ತದೆ ಒಂಚೂರು ಬೀಟ ಬೇಲೆ ಇತ್ತುಂಡು ಒಂಚೂರು ಇಂಚೂರು ಶುದ್ಧಿದ ಬೇಲೆ ಇತ್ತುಂಡು ಸೊ ಐಕ್ ಪೋಯಾನು ಅಂಚಾಡಿ ಒಂಚೂರು ಬ್ಲಾಕ್ ಮಲ್ಪರ ಇಜ್ಜಿ ಇತ್ತೆ ಗಂಟೆ ಆಲ್ಮೋಸ್ಟ್ ಒರ್ಂಬ ಎನ್ಮರ ಪುಟ್ಟಾಂಡು ಎನ್ಮರ ಆಂಡು ಗಂಟೆ ಎನ್ಮರ ಆಂಡು ಸೊ ಇತ್ತೆನ್ಕುಲು ಬಿದಾಡ್ನಿ ಲೇಟ್ ಆಂಡು ಹೋಗ್ಬಿಡಿತ್ತೆ ಅಂಚನೆ ಜೀಜು ಬನ್ನಾಗ ಒಂತೆ ಲೇಟ್ ಆಂಡು ಅವ್ರು ಬಾಡಿಗೆ ಬೋದಿತ್ತು ಸೊ ಅವ್ರು ಬನ್ನಾಗ ಒಂತೆ ಲೇಟ್ ಆಂಡು ಅಂಚನೆ ಫುಲ್ಲ ಒಂತೆ ಲೇಟ್ ಆಂಡು ನಮ್ಮ ಬಿದಾಡ್ಗ ಊಟದಡೆ ಪೋಯತ್ತೆ ಈರೆ ಹೆಲ್ಮೆಟ್ ಮಾಡೋದು ಓಡಗ್ಯಾ ಹೆಲ್ಮೆಟ್ ಮಾಡೋದು ಹೆಲ್ಮೆಟ್ ಮಾಡೋದು ಮೂಲಕ್ಕೆ ಹೆಲ್ಮೆಟ್ ಮಾಡೋದು ಬಂದು ಎಡ್ದುಲೆ ಹಂಗೆ ಸಿಂಪಲ್ ಬನ್ನಗಂತೂ ಮಸ್ತ್ ಲೇಟ್ ಆದಿತ್ತಂಡು ಭಜನೆ ಆವೊಂದಿತ್ತಂಡು ಐದು ಬೊಕ್ಕ ನಿಕ್ಲೆ ಗೊತ್ತಿತ್ತಿಲ್ಲ ಕಣ್ಣಿ ಕೋರಿ ಕೊಯ್ಯರು ಎತ್ತಂಡು ಕೋರಿ ಕೊಯ್ದು ಐ ಬೊಕ್ಕ ಕೋರಿನ ಕ್ಲೀನ್ ಮಲ್ಪರತ್ತೆ ಅವು ಮುಲ್ಪ ಮಲ್ತೊಂದುಲ್ಲೆ ರವಿನಿ ಅನ್ನಿಕ್ಲಿಕ್ಕೆ ತೊಷ್ಪ ಒಂದುಲ್ಲೆ ಕೋರಿನ ಕ್ಲೀನ್ ಮಲ್ತೊಂದುಲ್ಲೇರು ಕೋರಿನ ಬೆಚ್ಚ ನೀರಿಗೆ ಮುರ್ಕದ್ದು ಐತ ಸುಯಿ ಪೂರದೆ ತೊಂದುಲ್ಲೇರು ಮುಲ್ಪ ಐದು ಬೊಕ್ಕ ಯಾನು ಕೋರಿ ಕೊಯ್ಪು ನಾವಾಡು ಅತ್ತಂಡ ದೈವದೇವರಿಗೆ ಬಳಸು ನಾವಾಡು ಐದು ಬೊಕ್ಕ ನಮ್ಮ ಹಿರಿಯಕ್ಕಲೆಗೆ ಒಂಜಿ ಬಳಸುನ ಕ್ರಮ ಉಂಡತ್ತೆ ಅವೇನು ಪೂರ ಓವೆನ್ಲ ಯಾನ್ ವಿಡಿಯೋ ಮಲ್ಪೆರೆ ಪೋಯಿಜಿ ಗೈಸ್ ಐದು ಬೊಕ್ಕ ಮುಲ್ಪ ತುಲ್ಲೆ ಒಂತೆ ಕೋರಿದ ಸುಯಿ ಪೋಯರ ಅವೇನು ಗಿಂಡಾಗ ಪತ್ತು ಬರುತ್ತೆ ತೂಕ್ ಪತ್ತು ಬರುತ್ತೆ ಅಂಚ ಮಲ್ತೊಂದುಲ್ಲೇರು ಐದು ಬೊಕ್ಕ ಒಂತೆ ಜನ ಮುಲ್ಪ ಅವಿನ ಕೋರಿನ ಪೀಸ್ ಮಲ್ತೊಂದುಲ್ಲೇರು ದಯಪಂಡ ನಮಕ್ ಮನಸ್ಸಿಗೆ ಅವಡದೆ ರಪರಪಕ್ಕ ಲೇಟ್ ಆಪುಣತೆ ಸೊ ಐಕ್ ಬೋಡದು ರಪರಪಕ್ಕ ಕ್ಲೀನ್ ಮಲ್ತೊಂದುಲ್ಲೇರು ಆ್ಯಂಡ್ ಫೈನಲಿ ಕಜ್ಜಿ ಪೂರ ರೆಡಿ ಆದ ಒನಸ್ಲ ರೆಡಿ ಆಂಡ್ ನಿಕ್ಲೊಂದು ಸತ್ಯ ಪನ್ನೆ ಗೈಸ್ ಏರ್ ಪೂರ ಕುಟುಂಬದಿಲ್ಲಾಗ ಪೋಂಡ ಬೂತೊಗೊಂದು ಪೋಂಡ ವನಸ್ಸುಗೊಂದು ಏರ್ ಪೂರ ವೇಟ್ ಮಂತೊಂದು ಉಪ್ಪರದು ಪಲ್ಲೆ ದಯಪಂಡ ಅವು ಕಜಿಪುದ ಉಂಡತಿ ಸ್ಮೆಲ್ಲೇ ಬೇತೊಪ್ಪುಂಡು ಪಂಡ ಪರಿಮಳನೇ ಬೇತಾಯ್ತ ಕಮ್ಮೆನೇ ಪನ್ರೆ ಒಂಥರ ಖುಷಿ ಆಪುಂಡು ಅವೇನು ತಿಂಡ್ರಲಾತೆ ಟೇಸ್ಟ್ ಉಪ್ಪುಂಡು ಅಂಚನೆ ಮಸ್ತ್ ಪರಿಮಳ ಉಪ್ಪುಂಡು ಒಂದೇ ಯಾನಂತೂ ಎನ್ನ ಪ್ಲೇಟ್ ಫೈನಲ್ ನಿಕ್ಲು ತೂವಲ್ಲಿ ಫುಲ್ಲುಂಡು ಕಜ್ಜಿಪೆ ಫುಲ್ಲುಂಡು ಆ್ಯಂಡ್ ಏನಿತ್ತರಪ್ಪ ಮನಸ್ಸು ಮಂದೆ ತೊನ್ವೆ ಆ್ಯಂಡ್ ಗೈಸ್ ವನಸ್ ಪೂರ ಆಂಡ್ ನನ್ನ ಗಂಟೆ ಇತ್ತೆ ಪದ್ರಾಡರ ಆ್ಯಂಡ್ ನನ್ನ ಪಿದಾಡ್ ನೆಂಕುಲು ಮುಲ್ತುಡ್ದು ಎಲ್ಲ ಕಾಂಡೆ ಬೇಲೆಲ್ಲ ಉಂಡು ಲೇಟ್ಲ ಆಡು ಸೊ ಪಿದಾಡೋಡು ಎಂಕ್ಲು ಆಡೆ ಗುರುಪುರ ಊಟ ಕನಕ್ನೊಟ್ಟಿಗೆ ಪೋಪು 4 ತುರ್ದು ಎಲ್ಲ ಮಮ್ಮಿ 2 ಜನ ಕೋರ್ಸು ಆ್ಯಂಡ್ ಬೈ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ನಿಕ್ಲಿಗೆ ನನ್ನ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಚಾನಲ್ಗೆ ಬಾಯ್